ನಮ್ಮ ಇತ್ತೆ ಮುಲ್ಪ ಹೋಟೆಲ್ ಉಲ್ಲ ಹೋಟೆಲ್ ಬಂಡ ಸ್ಟೇ ಆಗಣ. ನಮ್ಮ ಇತ್ತೆ ಮುಲ್ಪರ್ದು ನನ್ನ ಬೀಚಿಗೆ ಹೋಗ್ತೀನಿ ಮುಲ್ಪದಲ್ಲೇ. I love Goa ಉಲ್ಟ ಗೊತ್ತಿಲ್ಲ ಮಲ್ಲೇಜಿ. ನಾವಿತ್ತೆ ಫುಲ್ ತಿರ್ಕೊಂಡಾನೆ. ಫಸ್ಟ್ ನಮ್ಮ ಬೀಚ್ ಬೀಚ್ ಅದು ಓಡೆಗೆ ಮಾತ್ರ ಓಪನ್ ಮನ್ಪ ಒಂಜೊಂಜೆ ಲಿಸ್ಟ್ ಪನ್ಪೆ, ಒಟ್ಟಿಗೆ ಪನ್ಪ, ನಿಂಗೆ ಕನ್ಫ್ಯೂಸ್ ಆವ. ಐಕಾದ ಫಸ್ಟಿಗೆ ಇತ್ತೆ ಬೀಚಿಗೆ ಹೋಪ. ಬೀಚ್ ಫುಲ್ ತಿರುಗುನಿ ಬೊಕ್ಕ ದಾದ ಮಾತುಂಡು ಎಂಜಾಯ್ಮೆಂಟ್. ನಿಕ್ಲೆ ಎಂಚನೆ ವಾಚ್ ಮಾಡ್ಬೋದು, ವಾಚ್ ಮಾತ್ರ ಗೊತ್ತಾವು ಓಡೆ ಮಾತ್ರ ಮೋಪ ಒಂದು ಬಂದಾಳ ಬಂದಾಯ. ಆಯ್ ಬಂದ ಫ್ರೆಂಡ್ಸ್. ನಮ್ಮ ಇತ್ತೆ ನೀರು ದಿಂಜಾರ ಹೋಪ ದಯಪಂಡ ಬೇತೋಳು ಪ್ಲೇಸ್ ಇಜ್ಜಿ ಅಂತ ನೀರು ದಿಂಜಾವನು. ಎಂಚ ಉಂಡು ಮುಲ್ಪದ ಪ್ಲೇಸ್ ಮಾತ್ರ ಅಂಡ ಅಚ್ಚತ್ತು ನೀರು ದಿಂಜಾರ. ಬಿಲ್ಡಿಂಗ್ ಹೆಚ್ಚು. ಎಂಚ ನೀರು ದಿಂಜಾವನು ಸ್ಟೈಲ್ ತಗೊಳ್ಳೋದ ಯಾವ್ದು ಬೇಗ ತಿಂದಾಳೆ. ಎರಡು ಜನ ಐತೆ ಗಾಡಿ ಕೊಂಡೋಡೆ ಪೋತಾರೆ ರೆಂಟಿಗೆ. ಅಂಚ ವೆಯ್ಟ್ ಮಲ್ತು ಮಲ್ತು ಪಡಿನಿ ಯಾಣಿ ದೊಂಬು ದೊಂತು ಅಂದೆ ವೆಯ್ಟ್ ಮಾಡ್ತಾರೆ. ಯಾಕಡೆ ಪೋತಾರೆ ಮಸ್ತ್ ಬರ್ತಂಡು. ಎನ್ನ ಆಧಾರ್ ಕಾರ್ಡ್ ತಗೊಂಡು ಆಯ್ತಾ ಪಿಕ್ ವಾದ ತೆಪ್ಪರ ಅಂತ ಅದ ಕತೆ ನಂಗೆ ಗೊತ್ತುಜಿ. ಆಂಡ ಗೊತ್ತುಜಿ ಏತ್ ವೆಯ್ಟ್ ಅನ್ಬೋಡು ಅಬ್ಬ. ಒಂಜಿ ಕಾಲು ಗಂಟೆ ಅಂಡು ವೆಯ್ಟ್ ಅನ್ಬೋಣ ದಾದಲ್ಲ ವೆಯ್ಟ್ ಅನ್ಬೋಣ ಬೇಲೆ ಒಂಜಿ ಆಪುಜಿ. ಎಂತ ಉಂಡು ಮುಲ್ಪದ ಪ್ಲೇಸ್ ಮಾತ ತೋಜಿಂಡ. ತುಂಬ ಜನ ಉಳ್ಳೇರು ಮಸ್ತ್ ಮಸ್ತ್ ಪಂಡ ನಾನೈತೆ ಬೀಚಿಗೆ ಪೋವಳದ. ಬೀಚ್ ಎಂಚ ಉಂಡು ಗೊತ್ತುಜಿ, ಏತ್ ಜನ ಉಳ್ಳೇರು ದಾದ ಕತೆ ಒಂದು ತೂಕ ಆಡೆಗೆಲ್ಲ ಪೋಯರುಂಡು. ಇತ್ತೆ ನಮಕ್ ಎಲ್ಲ ಬೋರ್ಡ್ ಗಾಡಿ ಓಡು ಎಲ್ಲ ಬೋರ್ಡ್ ಬೋರ್ಡೆ ಜಂಡ ಪತ್ತಿಂಡ ಬಂಗ ಪೊಲೀಸ್ನಗಳು ಪತ್ತಿಂಡ ಐಕ್ ಬೋರ್ಡ್ ಎಲ್ಲ ಬೋರ್ಡ್ ನಾಡಿರ ಪೋತಿರಾಗಲು ನಾಲ್ ದಿಕ್ಕುಂಡು. ಆಂಡ ಓ ಬೋರ್ಡತ್ತ 1 ಕಿಲೋಮೀಟ್ರ್ ಅಂಚಿಗೆ ಒಂಜಿ ಜಾಸ್ತಿ ಉಂಟು. ಅಕಲು ಬಂಡಿನ ಅಂಚನೆ 1 ಕಿಲೋಮೀಟ್ರ್ ಉಂಟು ಅದು. ಆಂಡ ತುಕ್ಕ ಅಣ್ಣ ಅಲ್ಪ ಗೋವಾ ಬೀಚ್ ಎಂಚ ಉಂಡು ನಿಗಲ್ತು ಪೋವ ವೇಟ್ ಅನ್ಪ್ಲ ಸೀದಾ ಪೋವಡ್ಚಿನ ಅಣ್ಣ. ಫುಲ್ ಮೌಂಟೇನ್ಸ್. ನಮ್ಮ ಒಂಜಿತ್ತೆ ಟೆಂಪಲ್ ಸೈಡ್ ಪೋವೊಂದುಲ್ಲ, ಬ್ರಿಡ್ಜ್ ಉಲ್ಲ. ಇತ್ತೆ ಗೋವಾ ಬೀಚ್ ಉಲ್ಲ. ಕೆಲವು ಫಾರಿನರ್ಸ್ ಉಳ್ಳೇರು, ಕೆಲವತ್ತು ಹೈಯೆಸ್ಟ್ ಫಾರಿನರ್ಸ್ ಉಳ್ಳೇರು ಉಲ್ಪ. ನಮ್ಮ ಆ ಸೈಡ್ ಮುಟ್ಟ ಪೋವಳ್ಳಿ ಪೋಪಿನಂಡ ಬಕ್ಕ ಪೋವಳ್ಳಿ ತುಕ್ಕ ಇದ್ರ ಪೋಯ್ ದುಂಬು ದಾದ ಮಾತ ಉಂಡನ್ನು. ಒಂಜೊಂಜಿ ಉಲ್ಲ ಮುಲ್ಪ ಒಂಜೊಂಜಿ ಪ್ರತಿಭೆ ಉಲ್ಲ. ಹಾಂ ದೆಪ್ಪು ದೆಪ್ಪು ಬೀಚಿಡ ಮಾತ್ರ ಸ್ವಿಮ್ಮಿಂಗ್ ಮಲ್ತೊಂದುಲ್ಲೇರು. ಆಡೆ ಮೂತ ಪೋತಿರದ. ಓ ನೈಸ್ ಬ್ರೋ. ಏ ಫುಟ್ಬಾಲ್ ಬ್ಯಾನ್ I ಕೇಬಿಲಾಗ ಏನು ಇಂದು ವರಿಯ ಬಲ್ತದುಲ್ಲೆ ಮಾತ ಒಳ್ಳೆ ಇರತ್ತ. ಹೆಚ್ಚು ಪ್ರತಿಭೆ ಉಲ್ಲ. ಪೋಯಿನ. ನಮ್ಮ ಪೋಯ ಅಡೆಗೆ. ಹಾಂ ಇಂದು ಪಂಡ್ರ ಮರ್ತುಂಡು. ಒಂಜಿ ಐಲ್ಯಾಂಡ್ ಉಂಡತ್ತ ಮುಲ್ಪನೆ ಒಂಜಿ ಐಲ್ಯಾಂಡ್ ಉಂಡು. ಅಡೆಗೆ ಪೋಪು ಜನ್ನಮ್ಮ. ಅಡೆಗೆ ಪೋಯರೆ ಆತೆ ಕಾಸು ಪೋಟವು. ನಮ್ಮ ಇತ್ತೆ ಮುಲ್ಪ ಒಂಜಿ ಅಂಚಿ ತಿರ್ಕೆರೆ ಉಂಡು. ಪ್ಲೇಸ್ ಅಂಚುಂಡು ಗೋವಾ ಗೋವಾ ಬೀಚ್. ಸನ್ಸೆಟ್ ಆರನೆಲ್ಲ ಟೈಮ್ ಉಂಡು. ಸನ್ಸೆಟ್ ಮೌಂಟನ್ ಎಡಿಟ್ ಆವ ಅಂದು I think ಅಂಚನೆ ಆವುಂಡು. ಇಂದು ಮಂಗೇಶಿ ಟೆಂಪಲ್ ರೋಡ್ ಇಂಚುಂಡು ಪ್ಲೇಸ್. ಫುಲ್ ಗಾರ್ಡನ್ ಅತ್ತು ಆಂಡಲ ಇಂದು ರೋಟ್ ಇಂಚ ಮಜ ಉಂಡು ಜಾಲಿ ಅದು. ಮುಲ್ಪ ಇಂಚೊಂಜಿ ಪ್ಲೇಸ್ ಉಂಡು. ಈ ಸೈಡ್ ಜನ ಉಂಡು, ಜನ ಸಂತೆ ಮಾತ ಉಂಡು. ಒಂಜಿ ಜಾತ್ರೆ ಲಾಕಾನೆ ಒಂಚೂರು ಉಳಾಯಿ ಈ ಸೈಡ್ ಮಾತ ತೂಯರುಂಡು. ಪೋಯಿ ನಾವು ಎಂಚುಂಡು. ನಮ್ಮ ಒಂಜಿ ಫೋಟೋಗ್ರಫಿ ಮಲ್ತೊಂದುಲ್ಲ ಶಿವ, ಪ್ರೊಫೆಷ್ನಲ್ ಫೋಟೋಗ್ರಾಫರ್. ತಾವರೆ ಉಂಡು. ಆ ತಾವರೆ ಮಜಾ ಆತುಂಡದ. ನಮ್ಮ ಒಂಚೂರು ತಿರುಗುಗ ನನ್ನ. ಮತ್ತೆ ಫಸ್ಟ್ ಶಿವಾಜಿ ಥೀಮ್ ಪಾರ್ಕ್ ಬತ್ತ. ಮುಲ್ಪ ಉಳ್ಳಾಯಿ ಎಂಚ ಉಂಡು ಬೊಕ್ಕ ಕೆಲವು ಸ್ಪೆಷಲ್ ಆದ್ ಒಂಜಿ ಸ್ಟ್ಯಾಚ್ಯೂ ಉಂಡು, ಅವು ನಿಗಲೆ ತುಪ್ಪಾವೆ ತುಲೆ. ಶಿವಾಜಿ ಮಹಾರಾಜನ ಸ್ಟ್ಯಾಚ್ಯೂ. ಅಂಚ ಪ್ಲೇಸ್ ಎಂಚ ಉಂಡು ಮುಲ್ಪದ. ಫ್ರೆಂಡ್ಸ್, ನಮ್ಮೈತೆ ನೇತ್ರಾವಳ್ಳಿ ವಾಟರ್ ಫಾಲ್ಸ್ ಪೋಂದಿಲ್ಲ. ನೇತ್ರಾವಳ್ಳಿ ವಾಟರ್ ಫಾಲ್ಸ್ ಅಣ್ಣ ಮುಲ್ಪಡ್ದು 4 ಕಿಲೋಮೀಟ್ರ್ ಉಂಡು. 4 ಕಿಲೋಮೀಟ್ರ್ ಗಾಡಿ ಪೋಡು. ಮತ್ತು ಮುಲ್ಪ ಒಂಚೂರು ಟಿಕೆಟ್ ಕೊರೊಡು. ಟಿಕೆಟ್ 450 ರೂಪಾಯಿ ಉಂಡು. ಕ್ಯಾಮರಾದ ಫುಲ್ ಸೆರ್ಪಾದು. ಮುಲ್ಪ ಫೋಟೋಸ್ ದಾದ ಮತ್ತು ಉಂಡು. ಇಂದು ಟೈಗರ್ ಉಂಡು, ಅವು ಉಂಡು, ಇಂದು ಉಂಡು. ತೂಕ, ಗೊತ್ತುಜಿ ಉಂಡ ಇಜ್ಜ ಬಂದು. ಆಂಡ್ಲ ನಮ್ಮ ಪೋಪಿನಿ. ನನ್ನ ಮುಲ್ಪಾಡು 4 ಕಿಲೋಮೀಟ್ರ್ ಅತ್ತ. ಅಲ್ಪ ಇಂಚ ಉಂಡು ತೋಡು. ಸೂಪರ್ ಪ್ಲೇಸ್. ಯಾನ್ ಯೂಟ್ಯೂಬ್ ಮಾತ ತೂತೆ, ಸೂಪರ್ ಪ್ಲೇಸ್ ಉಂಡು. ಅಂಚದು ಹೆಲ್ಮೆಟ್ ಬಾಕಿಯ? ಓಕೆ, ಹೆಲ್ಮೆಟ್ ಬಾಕಿ. ಸ್ವಲ್ಪ ಪಾರ್ಕಿಂಗ್ ಮಲ್ತೆ. ನನ್ನ ಪೋಯರೆ 1 ಕಿಲೋಮೀಟ್ರ್, ಅರ್ಧ ಕಿಲೋಮೀಟ್ರ್ ದಾನ ಉಂಡಿಗೆ ಉಳೈ. ಅಂಚ ಉಳೈ ಪೋಪಿನಿ. ಉಳೈ ಪೋದು ತೂವೊಡು. ನನ್ನ ನಿಕ್ಲ ವೆಯ್ಟ್ ಅನ್ಪ್ಲೆ ಪೋಡ್ಚಿ. ಗಾರ್ಡ್ ಉಂಡೆ. ಫಾರೆಸ್ಟ್ ರೂಟ್ ಅತ್ತ. ಒಂಜಿ ಬ್ಯಾಕ್ ಕ್ಯಾಮ್ರಾ ಹಿಡ್ಕೊತಾರೆ. ದೊಡ್ಡ ದೊಡ್ಡ ಪೋವೊಂದುಲ್ಲೆರ್. ರೂಟ್ ಎಂಚ ಉಂಡಿಯ? ಮಜಾ ಟ್ರಕ್ಕಿಂಗ್ ಆಯ್ತಾ? ಓ ಶಾಸ್ತ, ಎಂಚದಿಲ್ಲಯ್ಯ ಟ್ರಕ್ಕಿಂಗ್ ಆತ? ವೈಬ್ ಬೆಡ್ ಉಂಡಿಯ ಮುಲ್ಪ. ಇತ್ತಿಗೆ ಇನ್ನು ಮರ ಸೂಪರ್ ಉಂಡಿಯ. ಉಳ್ಳ ಏರೆ ಕಾಣ್ಲ ಕುಳ್ಳೊಳ್ಳಿ ಆತ. ಆ ಬೊಕ್ಕದ ಎಪ್ಪುಗ ಪಿಕ್ ಯಬ್ಬ. ನೆಂಚುಂಡು ಪ್ಲೇಸ್ ಮುಲ್ಪ. ತಿರ್ತು ಮಲ್ಲ ಗುಂಡಿಯ. ಇಂದ ರೂಟ್ ಅದ. ಪೋಯ್ ನನ್ನ ಟ್ರಕ್ಕಿಂಗ್ ನೆಟ್ ಜೀಪ್ ಓಡಿ ಬೊಕ್ಕ ಬೇತೆ ಒಳ್ಳ ಪೋವೊಂದು ಸುತ್ತ ಬರ್ತಡದ. ಮುಲ್ಪ ಜನ ಒಳ್ಳೆಯರು ಇಂಚಿರು ಬನ್ನಾಗ, ಫಾರಿನರ್ಸ್ ಮಾತ. You are from UK? You are from UK? France? Oh, nice to meet you. ಮಲ್ಪಡ್ದ ಮಲ್ಲ ಸ್ಟೆಪ್ ಉಂಡು. ಡೌನ್ ಸ್ಟೆಪ್ ಜಪ್ಪುನಿ. ಅಕಲ್ ಬಲ್ತೊಂದು ಪೋಯರು, ಯಾನ್ ಬಾಕಿ ಮುಲ್ಪ. ಅಕುಲು ಬಲ್ತೊಂದು ಪೋಯರು ಪೋಯರು, ಯಾನ್ ಬಲಿಪುನು. ಅಬ್ಬಾ, ಮುಲ್ಪ ಏತ್ ಸ್ಟೆಪ್ ಅವ? 150 ಸ್ಟೆಪ್ ಉಂಡು ಅದ, ಜಾಸ್ತಿ ಉಂಡು ಅದಾನ. ನಾನ ಇಂಚ ಪೋದು ಒಂಜಿ ರೌಂಡ್ ಹಾಕದ ಡೌನ್ ಗೊತ್ತೋಡು. ಅಣ್ಣ, ಏತು ಬರ್ತಾ ಹೋದಣ್ಣ. ಅಬ್ಬಾ, ಪೋಯ್ ತಡೆಗೆ ಬೇಗ ಅಣ್ಣ. ಡೌನ್ ಗತ್ತೋಡು. ಪೋಯ್ ಪೋಯ್ ಪೋಯ್. ಮುಂತುಂಡ ವಾಕ್ಯ ಲೇಟ್ ಆಂಡಿತ್ತೆ. ಮೂಜೆ ಆ ಮೂಜಾರೇಕ ಬಿದ್ದಾಡು ಮುಲ್ಪಾಡ್ದು. 3 ಗಂಟೆ ಅಂಡು. ಬಲಮೆ. ನಮ್ಮ ಎತ್ತಿಯ ನೇತ್ರವಲ್ಲಿ ವಾಟರ್ ಫಾಲ್ಗ್. ಸ್ವಲ್ಪ ಜನ ಏತುಲ ಒಳ್ಳೇರು. ಜನ ಸ್ವಿಮ್ಮಿಂಗ್ ಮಲ್ತೊಂದುಲ್ಲ ಒಳ್ಳೇರು, ಬೊಕ್ಕ ಮೀಯೊಂದುಲ್ಲ ಒಳ್ಳೇರು. ಅಣ್ಣ, ಇಂಚನೆ ಮಿತ್ತು ಓಡತ್ತ. ಏತ್ 500 ಸ್ಟೆಪ್ ಬಂದು. ಯಾನ್ ಯಾಕಡೆ ಬಂಡತ್ತ 200 250 ಅಂದು ಆಯ್ತು. ಬೊಕ್ಕಲ ಮಸ್ತ್ ಇತ್ತು ಸ್ಟೆಪ್. ಅಂಚ 500 ಸ್ಟೆಪ್ ಕರಿಯು, 10 ಸ್ಟೆಪ್ ಇತ್ತು. ಆನ್ಲೈನ್ದು ಜಾಲಿ ಪ್ಲೇಸ್. ಹೆಂಗೆ ಖುಷಿ ಅಂಡ್ ಫಾರಿನರ್ಸ್ ಮಾತ್ರ ಒಳ್ಳೆಯರು. ಹಾಯ್. ಸ್ವಲ್ಪ ಫಾರಿನರ್ಸ್ ಒಳ್ಳೆಯದು ಪಾತ್ರೆ. Bro, where from? Germany. Germany. Oh, nice. No, but what part of India? ಹಾಂ, but Kerala. Kerala. You know Kasaragod? Yeah, I'm going Kerala, to, Kasaragod. I'm there next week. Oh, nice to meet you. Kochi and then coastline. ಹಾಂ. What place in Kochi do you live? We are Not Kochi, not Kerala. North Kerala. Okay. How far is it from here? Like, did you take the car or bus? Train. Train? How long? 400. Okay. Almost 400 kilometer. Yeah. So I'll go there next week with my friend from Delhi. So oh. We're going from Kochi to Alappuzha, and then Thiruvananthapuram, ಹಾಂ. Munnar. Final destination. Yeah, Munnar probably not because it's just taking too long to go back. Munnar is But good. I know, but you have to pick. Full mountain place Munnar. Yeah, India is pretty. It's extremely big, so Thank you, thank you so much. Yeah. I started in Delhi, so I did a lot of distance. Okay, thank you. Bubbling lake ಬೈದ. ಬಬ್ಲಿಂಗ್ ಲೇಕ್ ಮುಪ್ಪದಾದ ಪಂಡ ಇಂಚ ಬಬ್ಲ್ಸ್ ಬರ್ಪುಂಡು. ಇಂಟ್ಲಿಗೆ ತೋಜೊಂದು ಗೊತ್ತುಜಿ. ಒಂಜಿ ಉಂಟು ಜಪ್ಪುಗದ ಸೈಡ್ ಲಕ್ಕಿಯ ಜಪ್ಪುಗ. ಏ ಮೀನು ಉಂಡಿ ಏತುಲ ಜಪ್ಪಿಯವರ. ಹಾಂ, ಜಸ್ಟ್ ಕಾರ್ವಾಡಿ ಬಬ್ಲ್ ಅರ್ಪಣಿಗೆ ಇಂಚ ಇಂದ. ಅವು ದಾದ ಕಾರಣ ಅಂದ್ ಗೊತ್ತುಜಿ. ದಾದನ ಕೆಮಿಕಲ್ ರಿಯಾಕ್ಷನ್. ನನ್ನ ಮಸ್ತ್ ಪ್ಲೇಸ್ ವಿಸಿಟ್ ಅನ್ಪರ ಉಂಡು. ಅಂಚ ಜಾಸ್ತಿ ಬರ್ತು ಮುಲ್ಪ ಅಂತೀರಜ್ಜಿ, ಜಸ್ಟ್ ತೂಪಂಡು ಮಾತ್ರ. ದಾಯೆ ಮುಲ್ಪರ್ದು ಪೋಪಿನ ಸಾದಿ ಅಂಚ ಜಸ್ಟ್ ಬತ್ತಿ ನಮ್ಮ ಎಡೆಗ್. ಬಬ್ಲಿಂಗ್ ಲೇಕ್ ಮಿತ್ತೊರ್ತಿ ಏರೋ ಫಾರಿನರ್ ಉಳ್ಳಾರು, ಎಂಕ್ ಗುರ್ತುಜಿ. ಬಬ್ಲಿಂಗ್ ಲೇಕ್ ತೋದ ನಾನ ಇದು ಪಿದಾಡ್ನಿ. ನಾನ ಬೀಚಿಗೆ ಹೋಪಿನಿ. ಮುಲ್ಪಾರ್ದು ಬೀಚಿಗೆ ಆಲ್ಮೋಸ್ಟ್ ಮಸ್ತ್ ಕಿಲೋಮೀಟ್ರ್ ಉಂಟು. ಪೆಟ್ರೋಲ್ ಇತ್ತೆ ಇಜ್ಜಿ. ಪೆಟ್ರೋಲ್ ಕುಪ್ಪಿಡ್ ಉಂಡು 1 ಲೀಟ್ರ್. ಅಲ್ಲ, ತೂಕ ದಾದಾಪುಡು ಬಂದು ತಿಕ್ಕಡ ಚಾನ್ಸ್. ಪೆಟ್ರೋಲ್ ಅಂಬು ಇತ್ತೆ ಬಾರೊಡ್ಚಿಯ. ನೆಟ್ ತೂಲಾಗೆ ನೆಟ್ ನಿಜ್ಜಿ ಬಿಡು ಓಡೆ. ಹಾಂ, ಇಟ್ಟು ದಾಲಿಜ್ಜಿ. ಇಕ್ಕೊಂದು ಜಾಸ್ತಿ ಬಾಡ್ಗ. ಬೊಕ್ಕ ಬಾಡಲ್ಲಿಯ ಸ್ಟಾಪ್ ಆಡು ಗಾಡಿ. ಅಲ್ಪ ಗೊತ್ತಾಪುಂಡು. ನಿಲ್ ಕಂಜೂಸ್ ಅಂತ ಗೊತ್ತಾವಡು ಪೋಯ್. ಪೆಟ್ರೋಲ್ ಪಂಪ್. ಅದು ಪೋಯ್ತಾ ಇಂದ ದಾಸ್ತಾನ ಎಂದು ತೋಡು ಸ್ಕ್ರಾಚ್ ತೋಜುಂಡ. ಫಸ್ಟಿಗೆ ಇತ್ತೇನೆ ಬಿಡು. ಅದ್ದ ಇಪ್ಪಡಿ ಇಪ್ಪಡಿ ಪೋಯ್ ಆತ. ಪೋಯ್ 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 ಪೋಯ್. ನಡಪೂರ. ಹಣ ಪೋಯ್ ಅಂಚೋಣ. ನಾವ ಬೀಚ್ ಹಿಡ್ದು ನಾನು.